ಬೊಲೆಂಜಿಲ್ ಸಾರು ಎಂಚ ಮಲ್ಪುನಿನ್ ಪನ್ಪೆ. ಸೊ ಬೊಲೆಂಜಿಲ್ ಮೀನಿಗೆ ಅವು ಯೂಶ್ವಲಿ ತರಕಾರಿ ಲಕ್ಕನೆ ಬೊಲೆಂಜಿಲ್ ಮೀನು ಅವ. ಸೊ ಅಂಚೆಸರದು ಐಕ್ ತುಂಬ ನಿಗಲು ಓಮ ಅಂಚದಾನ ಪಾಡ್ರೆ ಪೋಡ್ಚಿ ನೆಕ್ಕ್ಯಾನು 2 ಟೀ ಸ್ಪೂನು ಕೊತ್ತಂಬರಿ ಬೀಜ ಪಾಡ್ದೆ, ಬೊಕ್ಕ 1/4 ಟೀ ಸ್ಪೂನ್ ಜೀರಿಗೆ, ಅಂಚೆನೆ 1/4 ಟೀ ಸ್ಪೂನ್ ಓಮ, ಅಂಚೆನೆ ಒಂಜಿ ಚಿಟ್ಕೆದಾತು ಮೆತ್ತೆ ಪಾಡ್ದೆ, ಒಂಜಿ 3-4 ಐನ್ ಕಾಲ್ದಾತು ಮೆತ್ತೆ ಪಾಡ್ದೆ, ಬೊಕ್ಕ ಅಂಚೆನೆ 4 ಕಾಲ್ದಾತು ಈ ನಮ್ಮ ಎಡ್ಡೆ ಮುಂಚಿ ಪಾಡ್ದೆ. ಓಕೆ, ಬ್ಲ್ಯಾಕ್ ಪೆಪ್ಪರ್ ಪನ್ಪೆತ ಎಡ್ಡೆ ಮುಂಚಿ ಪಾಡ್ದೆ. ಬೊಕ್ಕ ನೆಕ್ ನಮ್ಮ ಒಂಜಿ ಏತ್ ಬೋಡು ರುಚಿಕ್ ನಿಗಲ 8 kg ಮೀನು 8 kg ಮೀನು ದಾತು ನಿಗಲು ಮುಂಚಿ ಪಾಡೋಡು. ಓಕೆ, ಇಂದಿಗೆ ಜಸ್ಟ್ ಪೊತ್ತು ದೀತಿನ ಮುಂಚಿ ನೆಕ್ ಎಂಕಾಲ ಇನ್ನು 1 kg ಮೀನು ಅಂಚ ಯಾನು ನಿಗಲೆ ಪನ್ಪೆ ಏತ್ ಪಾಡೋಡಿಂದು ಯಾನು ಉದ್ದ ಮುಂಚಿಗೆ ತೊಂದೆ, ಅಂಚೆನೆ ಮೂಜಿ ಯಾನು ಉದ್ದೆ ಮುಂಚಿಗೆ ತೊಂದೆ ಅವ. ಬೊಕ್ಕ ನೀರುಳ್ಳಿ ಬೆಳ್ಳುಳ್ಳಿ ಅಂಚೆನೆ ಅರಶಿನ ಪಾಡ್ದು ಸಾರೆ ಪನ್ಪೆ ಏತ್ ಪಾಡೋಡಿಂದು ಅವೇನು ಪೂರ ಪಾಡ್ದು ನಮ್ಮ ಗ್ರೈಂಡ್ ಮಲ್ಪೋಡು. ಮಸ್ತ್ ಪಾಡ್ರೆ ಬಲ್ಲಿ ಯಾನ್ ತುಲೆ ಒಂಜಿ ಮುಷ್ಟಿದಾತ ತಾರೆ ತೆತ್ತೊಂಡೆ, ಅಂಚೆನೆ ಇಂಜಿ ನಿಲ್ ತೋಳಿ ಒಂಜಿ 2 ಮುಷ್ಟಿಲ ಇಜ್ಜಿ ಉಂಡು, ಒಂಜಿ ಮುಷ್ಟಿದಾತ್ಲ ಇಜ್ಜಿ ಒಂಜಿ 3/4 ಮುಷ್ಟಿದಾತೇನು ನನಂತೆ ತಾರೈ ತೆತ್ತೊಂದೆ. ಟೋಟಲ್ 1/4 ದಾತೆ ಅಂತ ತಾರೈ ಪಾಡ್ದೆ. ನೆಕ್ಸ್ಟ್ ಬೊಕ್ಕ ಅರಸಿನ ಬೊಕ್ಕ ನೀರುಳ್ಳಿ ಅಂಚೆನೆ ಎಲ್ಲೆ ತುಂಡಿಯೋ ಬೊಕ್ಕ ನಮ್ಮ ನೆಸಲ್ ಕೊರ್ರೆ ಉಂಡ ತಂಚ ಬೊಕ್ಕ ಬೆಳ್ಳುಳ್ಳಿದ ಒಂಜಿ 4 ಎಸಲ್ ಪಾಡ್ದು ಕಡೆ ಬೊಕ್ಕ ಒಂಚಿ ಪುಳಿಲ ಅಂತ ಒಂತೆ ನೀಯವು ನೀರುಳ್ಳಿ ತುಲೆ ನೀತೆ ಪಾಡ್ದೆ. ನೀರುಳ್ಳಿ ಹಸಿನ ಬೊಕ್ಕ ಒಂಜಿ ಈತ್ ಪುಳಿಯವು ಮಸ್ತ್ ಬುಡ್ಚಿದೀವಿ. ನಾನು ಟೊಮೆಟೊಲ ಸೇರ್ಪವೆ ನಿಕ್ ಬೊಕ್ಕ ಕೈಪು ಕೊದಿಪೋನಾಗ ಅಂಚ ಈತು ಚೂರು ಪುಳಿಯವು ಅವೇ ಇತ್ತೆ ನಮ್ಮ ಒಂದೇನು ಪೂರ ಸೇರ್ಪದು ಕಡೆಗ. ನಾನು 1/4 ತುಂಡದಾತು ನೀರುಳ್ಳಿ ತೆತ್ತೊಂಡೆ, ಒಂಜಿ ಟೊಮೆಟೊ, 1/4 ಶುಂಠಿ, 1/4 ತುಂಡದಾತು ನೆಸಲ್ಗೆ ಪಾಡ್ರೆಗ ನೀರುಳ್ಳಿ ತೆತ್ತೊಂದಿನಿ, 2 ಕಾಯಿ ಮುಂಚಿ, ಒಂಚೂರು ಕೊತ್ತಂಬರಿ ಸೊಪ್ಪು ಪರಿಮಳ. ಬೊಲೆಂಜಿಲ್ ಸಿಲ್ವರ್ ಫಿಶ್ ಏನ ಪನ್ಪಾವು 1 kg ದಾತುಂಡು. ನಮ್ಮನೆ ಕೊಂಚೂರು ಎಣ್ಣೆ ಪಾಡೋಂಗ ನೆಸಲ್ ಬಂದಾಗ ಟೊಮೆಟೊ ಬೊಕ್ಕ ನೀರುಳ್ಳಿ ಫ್ರೈ ಮಲ್ತೊನೋಡು. ಕಾಯಿ ಮುಂಚಿ ಶುಂಠಿ ಪಾಡ್ದೆ, ನೆಕ್ಸ್ಟ್ ನೀರುಳ್ಳಿ, ಒಂಚೂರು ಫ್ರೈ ಆವಡು. ದಾದನೆ ಪನ್ನೆ ಫ್ರೆಂಡ್ಸ್, ಈ ಮಣ್ಣದ ಬಿಸಿಲಲ್ಲಿ ನಮ್ಮ ಕೈಪ್ ಮಾಡ್ತಾನೆ ಭಾರಿ ಆರೋಗ್ಯವಾದ ಎಡ್ಡೆ ಅಂಚಿನ ಟೇಸ್ಟ್ನ ಬರ್ತಾನೆ ಕೈಪು ಆಯ್ತಾ. ಅದು ಮಿಕ್ಸ್ ಮಾಡ್ತೀನಿ. ನಂಚಿನ ಈ ಮಸಾಲ ನೆಕ್ ಪಾಡೊಂದುಲ್ಲ ರೇಪುನು ಒಂಚೂರು ತುರತುಲ್ಲ ಪಾಡ್ಲೈತೆ ನೀರನ್ನು ಐನತ್ ನೀರು ಮಲ್ಪೊಡ್ಚಿ ಒಂಚೂರು ದಪ್ಪನೆ ಎಡ್ಡೆ ಬೊಲೆಂಜಿಲ್ ಸಾರು ನೀರು ಮಲ್ತನೈತೆ ಟೇಸ್ಟ್ ಕಮ್ಮಿ ಹಾಕೊಂಡು ಸಮ ಮಿಕ್ಸ್ ಮಲ್ಪಲೆ. ರುಚಿಗೆ ಬೋಡೆನ ತುಪ್ಪ ಪಾಡ್ಗ ಒಂದುಲ್ಲರು ಅರೆಪ್ ಕೊದಿಯೊಂದುಂಡು ಒಂದು ಸರಿ ಕೊದಿಯೋಡು ಕೊದಿದಾದ ನಮ್ಮ ಒಂದು ಬೊಲೆಂಜಿಲ್ ಪಾಡೋದು. ಈಗ ಬೊಲೆಂಜಿಲ್ ನಮ್ಮ ಮಸ್ತ್ ಕೊದಿಪೋರೆ ಪೂಜಾವು ಏನ ನಮ್ಮ ಕೈ ಪುಡು ಕಲಾಡ್ದು ಬೋಕು ಅಂಚ ಒಂದು ಸರಿ ಕೊದಿಯೊಂದುಂಡು ನಮ್ಮ ಇತ್ತೆ ಮೀನು ಪಾಡ್ಗನಿತ್ತು ಕೊದಿಯಾಡುಂಡು ಮಸ್ತ್ ಕೊದಿಪೋರೆ ಪೋಡ್ಚಿ ಕಲಾಡ್ದು ಬೋಕು. ಬ್ರೌನ್ ಕಲರ್ ಬೇಡ, ಬ್ರೌನ್ ಕಲರ್ ಬತ್ತಿಲ್ಕ ಪಾಡ್ದನಮ್ಮ ಚೂರು ಬ್ರೌನ್ ಕಲರ್ ಬರೋನುಂಡು.
ಒಂಚೂರು ಬ್ರೌನ್ ಕಲರ್ ಬರಡು ಬೊಕ್ಕ ನಮ್ಮ ಪಾಡ್ದೇನೆ ಹೆಸರು ಬ್ರೌನ್ ಕಲರ್ ಬರ್ತೇನೆ. ನಮ್ಮನೆ ಕೊಂಚೂರು ಈ ಕೊತ್ತಂಬರಿ ಸ್ವಲ್ಪ ಬಾಳ್ದ ಬಿಡ್ಕ ಪರಿಮಳ ಹಾಕ್ತೈತೆ. ಬೊಲೆಂಜಿಲ್ ಸಹ ರೆಡಿ ಉಂಡು.